Akshay, hi. Lavanya says hi. Like done. Like done ಅಂತ ಹೇಳ್ತಿದ್ರೆ ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಲಾವಣ್ಯ ಸಿಸ್. ಕಾಫಿ ಆಯ್ತಾ ಲಾವಣ್ಯ ಸಿಸ್? ಅಕ್ಷಯ್ ಅವರು ಇದ್ದೀರಾ? ಅಕ್ಷಯ್ ಎಕ್ಸ್ ಅಂತ ಹೇಳ್ತಾ ಇದ್ದಾರೆ. ಬೆಸ್ಟ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ಅಕ್ಷಯ್ ಅವರ ಚಾನಲ್ ಇದೆಯಾ ನಿಮ್ಮದು? ಅಕ್ಷಯ್ ಅವರೇ ಚಾನಲ್ ಇದೆಯಾ? ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಅಂತ ಹೇಳ್ತಿದ್ದಾರೆ. ಅಕ್ಷಯ್ ಅವರೇ ಕಾಫಿ ಆಯ್ತಾ? ಲಾವಣ್ಯ ಸಿಸ್ ಕಾಫಿ ಅಂಡೆ. ಕಾಫಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಓಕೆ. ಶಾಂತ ಸಿಸ್ ಬಂದ್ರು. ಹಾಯ್ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶಾಂತ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಪ್ಲೀಸ್ ಆನ್ ಯುವರ್ ಕ್ಯಾಮರಾ. ಓ, ಇದು ಫೇಸ್ ಲೈವ್ ಅಲ್ಲ ಅಕ್ಷಯ್ ಅವರೇ, ಫೇಸ್ ಲೈವ್ ಅಲ್ಲ ಇದು. अक्षय जी, ये फेस लाइव नहीं है. ಚಾ ಅಂడి ತಿಂಟದ ಹಾಕಿ ನಂದಿಲ್ಲ. ಚಾ ಅಂಡಿಗೆ ಶಾಂತ ಸಿಸ್ ಪತ್ತು ಜಿ ನೆನಪರೋಡು ಚಾ ತಿಂಟದಾಲ ಇಜ್ಜಿ ಉಂಡು ಪೂರಿ ಉಂಡು ಕಾಣೆದಂಜಿ ನಾನು ಬಿಸ್ಕಿಟ್ ಉಂಡು ತಿಂಪುನಾಲ ತಿನ್ನೋಲಿ ಓಲ ಬಸ್ಸ ಉಂಡು ಸಿಜ್ಜಿ ವೇಗಿನಿ ದೊಂಬು ಫುಲ್ ದೊಂಬು ಸಿಕ್ಕೆ ಹಾಪು ನೀನು ಮಸ್ತ್ ಸಿಕ್ಕೆ ಹಾಪು ದೊಂಬಿ ದೊಂಬಿ ಈ ಬಸ್ಸ ಇಜ್ಜಿ ಈ ದೊಂಬಿ ನಿಕನ ಅಲ್ಪ ಬಸ್ಸ ಉಂಡೆ ಶಾಂತ ಸಿಸ್ ಬಸ್ಸ ಉಂಡೆ ಅಂತ ಹೇಳ್ತಿದ್ದಾರೆ ಅಕ್ಷಯ್ ಅವರು. ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್.
ಮುಲ್ಪ ಮೊಗಾಲು ಉಂಡು ಪನೊಂದುಲ್ಲೆರ್ ಶಾಂತಸಿ ಸಂದೆ. ಕಿರಣ್ ಬತ್ತೇರ್. ಹಾಯ್ ಕಿರಣ್. ರೋಲ್ ನಂಬರ್ 4 ಪ್ರೆಸೆಂಟ್ ಟೀಚರ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಹಾಯ್ ಕಿರಣ್ ಬ್ರೋ ಪನೊಂದುಲ್ಲೆರ್ ಶಾಂತಸಿಸ್. ಸಂಗೀತ ಅವರೇ ನಮಸ್ತೆ. ಹೇಗಿದ್ದೀರಾ ನೀವು? ನಿಮಗೆ ಯೋಗ ಮಾಡಿ ಹೋಗಿ ಯೋಗ ಡೇಯ ಶುಭಾಶಯಗಳು ಕಿರಣ್ ಅವರೇ. ಇವತ್ತು ಯೋಗ ಡೇ ಅಲ್ಲ. ಯೋಗ ನಾನು ಯೋಗ ಮಾಡಿದ್ದೆ ಬ್ರೋ ಮಾರ್ನಿಂಗ್. ಅಂದೆ ಶಾಂತಸಿಸ್ ಯೋಗ ಮಾಡ್ತಿರ್ತಾರ? ಕಿರಣ್ ದಿನಾಲ ಯೋಗ ಮಲ್ಪೇರ್ ಕಿರಣ್. ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್. ಗುಡ್ ಗರ್ಲ್ ಶಾಂತಸಿಸ್ ಪನೊಂದುಲ್ಲೆರ್. ಶಾಂತಸಿಸ್ ಗುಡ್ ಗರ್ಲ್ ಅಂಚನೆ ಆ್ಯನ್ ಬ್ಯಾಡ್ ಗರ್ಲ್ ಅತೆ. ಅತೆ ಆ್ಯನ್ ಬ್ಯಾಡ್ ಗರ್ಲ್ ಅತೆ. ಕಿರಣ್ ಶಾಂತಸಿಸ್ ಗುಡ್ ಗರ್ಲ್ಗೆ ಶಾಂತಸಿಸ್ ತಿರ್ತದುಲ್ಲೇರ್. ತುಲೆ ಶಾಂತಸಿಸ್ ಗುಡ್ ಆತರೆನ್. ನಾಲ್ ಸಲ ಸ್ಟೆಪ್ ಮಿತ್ತಿರ್ತ್ ಪೋಯೆ. ಅವ್ಳು ಯೋಗ ಆಯ್ಜೆ ಯೋಗ ಲಕನ್ನೆ. ಮಾಡುತ್ತೇನೆ ಶಾಂತಸಿಸ್. ಶವಾಸನ ಫೇವ್ರೇಟ್ ಅದ್ರಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ ಅಂದ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್. ಹೌದಾ ಬ್ರೋ? ಓ ಈರ್ ಬ್ಯಾಡ್ ಗರ್ಲ ಸಂಗೀತ ಅವರೇ.
ഞാൻ ಬ್ಯಾಡ್ ಗರ್ಲ ഞാൻ ಪನ್ನಿ ಜಸ್ಟ್ ആണ്ട് യോഗ വന്നില്ലേ ഞാൻ 4 ಸಲ ಮಿತ್ತಿರ್ತು ಸ್ಟೆಪ್ ಪೋಪೆ ಆಯ್ಜಿ ಯೋಗ ಕಿರಣ್ ಬಂದ್ಬಿನಂಡೆ ಪರ್ವತ್ ಯೋಗ ಮಾಡಿ ಹೋಗಿ ಪನೊಂದು ಒಡೆ ಪೋಪಿನಿ ಯೋಗ ಮಲ್ಪರೆ ದಿನೋಲ ಕಿರಣ್ ಬಕ ದಾದ ಸ್ಪೆಷಲ್ ಲಂಚ್ಗ್ ಶಾಂತ ಸಿಸ್ ಲಂಚ್ಗ್ ದಾದ ಇತ್ತಂಡು ಶಾಂತ ಸಿಸ್ಗ್ ಹಾರ್ಟ್ ಕೊರೊಂದುಲ್ಲೆರ್ ಕಣ್ಣುಡ್ಲ ಹಾರ್ಟ್ ಕೊರೊಂದುಲ್ಲೆರ್ ಕೂಡ ನಮಸ್ತೆ ಮಂತುದುಲ್ಲೆರ್ ಕಿರಣ್ ಶಾಂತ ಸಿಸ್ಟರ್ ನಮಸ್ತೆ ಮಂತುದುಲ್ಲೆರ್ ಎಟಿ ಸಾರೆ ಇರೆಗ್ ದಾದೆ ಪನೊಂದುಲ್ಲೆರ್ ಎಂಕುಂಡತೆ ಯಾನ್ ಉಂದು ಬಂದೆ ಬಂಗುಡೆಕಾಯ್ದೆ ದಾಲ್ ರೈಸ್ ಬಕ್ಕ ಅಮ್ಮ ಎಟ್ಟಿ ಚಿಲ್ಲಿ ಮಲ್ತಿತ್ತೆರ್ ಅವು ಕೊರ್ದಿತ್ತೆರ್ ಅಮ್ಮ ಅಂಚ ಎಟ್ಟಿ ಚಿಲ್ಲಿ ದಾಲ್ ರೈಸ್ ಇಂಕ್ ಯೋಗ ವಾಕ್ ಮಾತ ಮಲ್ತುಂಡ ಎಡ್ಡೆ ಸಿಸ್ ಅಂದಿ ಅಂದ್ ಯೋಗ ವಾಕ್ ಮಾತ ಎಡ್ಡೆ ನಮ್ಮ ಜೀವಗ್ ಆಂಡ ನಮಕ್ ಪುರ್ಸೊತೆ ಇಜ್ಜಿರ ದಾದ ಮನ್ಪುನ ಒವೇನೊಂದು ಮನ್ಪುನ ಅಂದ್ ನಿಂಗ್ ಗೊತ್ತಾಪುಜಿ ಶಾಂತ ಸಿಸ್ ನಿಂಗ್ ಪುರ್ಸೊತೆ ಇಜ್ಜಿ ಒಂಜಿ ಸಲ ದಾದ ಗೊತ್ತುಂಡೆ ಒಂಜಿ ಎಪ್ಪ ಒಂತೆ ದಿನ ಯಾನ್ ಮೆಗ್ದಿಲ ಫುಲ್ ಇಡೀ ಎಂಗಳ ಊರು ಸುತ್ತು ಬತ್ತ ಬಯ್ಯಾನಗ ವಾಕಿಂಗ್ ಮಲ್ಪುನು ಲಂಚ್ಗ್ ನುಂಗೆಲ್ ಸಾರ್ ಸಂಗೀತ ಸಿಸ್ ಪನೊಂದುಲ್ಲೆರ್ ಬಯ್ಯಗ್ ಜೋಕುಲೆನ್ ಟ್ಯೂಷನ್ ಬುರ್ದು ಬರ್ಪಿನಿ ಎಂಕುಲು ವಾಕಿಂಗ್ ಪೋಪಿನಿ ಆನ್ಲೈನ್ ಮೆಗ್ದಿಲ ಅಂಚ ಪೋದು ಒಂಜಿ ತಿಂಗೊಳ ಆವೆರೆ ಆನಗ ದಾದ ಪಂಡ ಎಂಕ್ ಹುಷಾರಿಜ್ಜಂದೆ ಬುರಿಯಾನಿ ಹುಷಾರಿಜ್ಜಂದೆ ಬುರ್ದು ಮರ್ದ್ ಪೂರ ಕಂತಾಯ್ಕ ಒಂದು ಲಕ್ಕೆರೆ ಆಪುಜಿ ಲಕ್ಕಿ ಪೆಟಿಗೆ ಸರೆದೆ ತಿರ್ಪುನು ಕೂತಂಡಿ ಐದು ಬಕ್ಕೆ ನಡಪುನು ವಾಕಿಂಗ್ ಮಲ್ಪುನು ಬುಡ್ನಿ ಅಪ್ಪ ಒಂತೆ ಬಚ್ಚಿದ್ರೆತ್ತೆ ಐದು ಬಕ್ಕ ವಾಕಿಂಗ್ ಮಲ್ಪುನ ಬುಡ್ನಿ ಇಜಿಂಡ ಒಂಜಿ ಗಂಟೆ ಆಪುಂಡು ಎಂಕುಲು ಒಂಜಿ ಸುತ್ತು ಬನ್ನಗ ಒಂಜಿನೆ ಬ್ಲಾಕ್ ಇರ್ದ್ ಮೂಜಿನೆ ಬ್ಲಾಕ್ ಸುತ್ತು ತೆಗ್ದ್ ಬರ್ಪ ಆನ್ಲೈನ್ ಮಿಗ್ದಿಲ ಅಂಚ ಐದು ಬಕ್ಕೆ ಯಾನ್ ಬುಡ್ನಿ ಈ ಯೋಗತ್ ಈ ವಾಕಿಂಗ್ಲ ಬೊರ್ಚಿನಿ ಏತ್ ದಿನ ಒಂಜಿ ವಾರ ಜಾಸ್ತಿ ಎಂಕ್ ತರೆ ತಿರ್ಗುನೆಟ್ ಲಕ್ಕೆರ್ನೆ ಆಪುಜಿ ಬೇಲೆ ಮಲ್ಪರೆ ಸಮೇತ ಆವೊಂದಿತ್ತುಜಿ ಅಂಚ ಆವೊಂದಿತ್ತುಂಡು ಇತ್ತೆತ್ತ್ ಒಂಜಿ ವರ್ಷ ಆಂಡ್ ಬರಿನ್ ಒಂಜಿ ವರ್ಷ ಶಾಂತ ಸಿಸ್ ಈರ್ ಲೈವ್ ಮಲ್ಪುವರೆ ಅಂದ್ ಶಾಂತ ಸಿಸ್ ಲೈವ್ ಮಲ್ಪುವರೆ ಈರ್ ಬನ್ನಿ ಹೇಳಿ ಶಾಂತ ಸಿಸ್ ನೀವು ಲೈವ್ ಮಾಡ್ತೀರಾ ಎನ್ನ ಚಾನಲ್ ಇಜ್ಜಿ ಪ್ರೊ ಪನೊಂದುಲ್ಲೆರ್ ಅನ್ನ ಚಾನಲ್ ಇಜ್ಜಿಗೆ ಚಾನಲ್ ಓ ಮೇರೆ ಪ್ಯಾರೆ ವತನ್ ಲಾವಣ್ಯ ಸಿಸ್ ಬಾಯ್ ಪನೊಂದುಲ್ಲೆರ್ ಬಾಯ್ ಲಾವಣ್ಯ ಸಿಸ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತ್ ಸಪೋರ್ಟ್ ಮಲ್ತಿನಿಕ್ ಥ್ಯಾಂಕ್ ಯು
ಅಂದೆ ಶಾಂತ ಸಿಸ್ ಮಲ್ಪ್ಲೆ ಪ್ಲೀಸ್ ಚಾನಲ್ ಅವೇ ಪನೊಂದುಲ್ಲೇರು ಚಾನಲ್ ಮಲ್ಪ್ಲೆ ಅವೇ ಲಾವಣಿ ಪನೊಂದುಲ್ಲೇರು ನಮ್ಮ ಕಿರಣ್ ಹಸ್ಬೆಂಡ್ಗೆ ಇಷ್ಟ ಇಜ್ಜಿಗೆ ಅವು ಮಾತನ್ನ ಇಲ್ಲಡ ಅಂಚೆನೆ ಶಾಂತ ಸಿಸ್ ಹಸ್ಬೆಂಡ್ ನಕ್ಲಿಗೆ ಇಷ್ಟನೇ ಪೂಜಿ ಸೇಮ್ ಎನ್ನ ಹಸ್ಬೆಂಡ್ ಅರೆಲ್ಲ ಇಷ್ಟ ಇಜ್ಜಿ ನಾಳೆ ಇತ್ತೆ ಅಂಚೂರು ಪಂದ್ ಸೂರ್ ಇತ್ತೆ ಉಪ್ಪೇರು ಅಂಚ ಪಂದ್ ಆತನ ದಾದ ಒಂಜಿ ಗುಬ್ಬಿಲ ಆಪುಜಿ ಕೆದಿತದ ಇದು ಆ ನಮ್ನೆದ ಕೆದಿತ ಮಾರ್ರೆ ಒಂಜಿ ಟಿಕ್ಕೆ ಆಪುಜಿ ಹಸ್ಬೆಂಡ್ಗೆ ಇಷ್ಟ ಇಜ್ಜಿ ಪನೊಂದು ರವ್ವಂದಿ ಹಸ್ಬೆಂಡ್ಗೆ ಓಲೆ ಇಷ್ಟ ಇಪ್ಪುಜಿ ನಮ್ಮ ಮಲ್ಪನ ಎಂಕ್ಲ ಅಂಚನೆ ಪನೊಂದಿತ್ತೆರಲ್ಲ ನನ್ನ ಹಸ್ಬೆಂಡ್ ಬನ್ನಿ ಬನ್ನಿ ಜನರೇ ಲೈಕ್ ಇಷ್ಟ ಇದ್ರೆ ಕೊಡಿ ಎಂಚಿನಿ ಮಲ್ಲಿಕ ಸಿಸ್ ಲೈಕ್ ಇಷ್ಟ ಇತ್ತನ ಕೊರ್ಲೆ ಆ ಇಷ್ಟ ಇತ್ತನ ಕೊರ್ಲಿ ಇಜಿನ ಮುರ್ಚಿ ಒಂದಿನ ಮೇರು ಮಲ್ಲಿಕ ಸಿಸ್ ಹಾಗೆಲ್ಲಲ್ಲ ಮಲ್ಲಿಕ ಸಿಸ್ ಲೈಕ್ ಕೊಡಿ ಪಂಪಿನ್ನಮ್ಮ ಬಾವಚಿದ ಯಾನ್ ಪನ್ಪೆ ಓಕೆ ನಾ ಶಾಂತ ಸಿಸ್ ಬಾವೆರ್ಡ ಪನ್ಪೇರ್ಗೆ ಕಿರಣ್ ಪಾತೆರ್ವೆರ್ಗೆ ಬಾವೆರ್ಡ ಶಾಂತ ಸಿಸ್ ಈರು ಚಾನಲ್ ಮಲ್ಪುಲೆಂಜಿ ಓಕೆ ಬ್ರೋ ಪನೊಂದುಲ್ಲೇರ್ ಮಲ್ಲಿಕ ಸಿಸ್ ದಾದಿ ಮಲ್ಲಿಕ ಸಿಸ್ ಚಾ ಪರಿಯರ ದಾದಿ ಸ್ಪೆಷಲ್ ಲಂಚ್ಗೆ ದಾದಿ ಸ್ಪೆಷಲ್ ಇತ್ತಂಡು ಥ್ಯಾಂಕ್ ಯು ಶಾಂತ ಸಿಸ್ ಪನೊಂದುಲ್ಲೆ ಶಾಂತ ಸಿಸ್ ಹಲೋ ಪನೊಂದುಲ್ಲೇರು ಮಲ್ಲಿಕ ಸಿಸ್ ಎಂಕ್ ಇಷ್ಟ ಇಜ್ಜಿ ಲೈಕ್ ಕೊರಿಯರ್ ಯಾನ್ ಕೊರ್ತಿಜ್ಜಿ ಮಲ್ಲೆಜ್ಜಿ ಮಲ್ಲಿಕ ಸಿಸ್ ಪಕ್ಕ ಪೋನಗ ಮೆಲ್ಲ ಕೊರ್ದಿಪ್ಪೊಲಿ ಕಿರಣ್ ಸಿಸ್ ಪಾತಿನಿಯೇ ಕಿರಣ್ ಸಿಸ್ ಸತ್ತಿಯೇ ಕಿರಣ್ ಬ್ರೋ ಇಟ್ಸ್ ಓಕೆ ಬ್ರೋ ಪನೊಂದುಲ್ಲೇರು ನನ್ನ ನಿನ್ನ ಮನವು ಸೇರಿತು ಎನ್ನ ವಿಡಿಯೋ ತೂಲೆ ಸಂಗೀತ ಕೊಡೆ ತೂತೆ ಪಾಡ್ದಾರ ಇನಿ ಪಾಡ್ದಾರ ಇನಿ ತೂಪೆ ಅವೇ ತೂಪೆ ತೂವೊಂದುಲ್ಲೆ ಕೋಡೆದೊಂಜಿ ಶೋಕಿತ್ತನಿ ಎಂಕ್ ಮೆರೂನ್ ಕಲರ್ ಇಷ್ಟ ಅಂಡು ಕಮೆಂಟ್ ಪಾಡ್ದೇತಿ ಮುರಂದಿಕ್ಲ ಪಾಡ್ದೇರ್ನ ಕಮೆಂಟ್ ಇನಿ ಇತ್ತ ವಿಡಿಯೋ ತೂತುಜಾವೆ ಮಲ್ಲಿಕ ಬಕ್ಕ ತೂಪೆ ರಾತ್ರಿಗೆ ಜೊತೊಂದು ಚೂರು ತೂಪಿನ ಅಭ್ಯಾಸ ಉಂಡು ಕರೆಂಟ್ ಬಂತು ಫುಲ್ ಕರೆಂಟೇ ಬರ್ತದೆ ತುಲೆ ಆ ತಿನ್ನು ಆಟ ತುಲೆಗೆ ಕರೆಂಟೇ ಬರ್ತದೆ ತುಲೆ ಒಂಜಿ ಲೈಟ್ ಪೋತು ಇಲ್ಲವಾ ಇಲ್ಲ ಫ್ರಿಜ್ ಬರ್ಲಿಲ್ಲ ಒಂಜಿ ಲೈಟ್ ಬರ್ಲಿಲ್ಲ ತೂಪೆ ಫ್ರಿಜ್ ಬಂದ್ ಕಿರಣ್ ಓಯ್ ಐ ಆಮ್ ಬಾಯ್ ಪನೊಂದುಲ್ಲೇರು ಶಾಂತ ಸಿಸ್ ತೆಲ್ತೊಂದುಲ್ಲೆರ್ ಪೊನ್ನ ಆಯೆರ್ ಬ್ರೋ ಈರ್ನ ಲಾಸ್ಟ್ ತೂಯರ ಸ್ಟಾರ್ಟ್ ಮಲ್ತೆ ವಿಡಿಯೋ ತುಯ್ಯ ಅವು ತುಯ್ಯ ಕಮೆಂಟಿಗೆ ಲೈಕ್ ಕೊರಿಯರತ್ತೆ ತುಯ್ಯ ಕಮೆಂಟ್ ಪಾಡ್ದಾರ ತುಯ್ಯ ಅವರೆಷ್ಟು ಸಾರಿ ಪನೊಂದುಲ್ಲೇರ್ ಯಾನ್ಲ ತೂಪೆರ್ ಕೆಲವು ವಿಡಿಯೋ ತೂಪೆ ಅವೆ ಇಂಚ ಒಂಜಿ ರಡ್ಡ್ ತೂಪೆ ವಿಡಿಯೋ ಎಲ್ಲಿ ವಿಡಿಯೋ ಇತ್ತೆನೆ ಪೂರ ತುಳುನಾಡು ಪೊರ್ಲು ಅವಿನಾಶ್ ಪತ್ತಿರ ಹಾಯ್ ಅವಿನಾಶ್ ವೆಲ್ಕಮ್ ಟು ಮೈ ಲೈವ್ ಅವಿನಾಶ್ ಚಾನಲ್ ಉಂಟಾ
ಸಾರಿ ಅವಿನಾಶ್ ಅವರೇ, ಸಾರಿ. ಒಂಜಿ ಡಿಲೀಟ್ ಆನ್ ಮೆಸೇಜ್ ಕರ್ಮದ ಒಂಜಿ ಏನೇನ ಕೊರಪು ಡಿಲೀಟ್ ಆನ್, ಸಾರಿ. ಅವಿನಾಶ್ ಅವರು ಇದ್ದೀರಾ? ನೀವು ಸಬ್ಸ್ಕ್ರೈಬರ್ ಅಂತ ಹೇಳ್ತಾ ಇದೆ. ಥ್ಯಾಂಕ್ ಯು ಅವಿನಾಶ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಒಂಜೋ ಒಡೆ ಪೋಂಡು ಸಂದೇಶ್ ಶರತ್ ಬತ್ತೇರು, ಹಾಯ್ ಪನೊಂದುಲ್ಲೇರು, ಬರ್ಸ ಉಂಡೆ ಬ್ರೋ ಪನೊಂದುಲ್ಲೇರು, ನ್ಯೂ ಸಬ್ಸ್ಕ್ರೈಬರ್, ಥ್ಯಾಂಕ್ ಯು ಕಿರಣ್ ಪೂ. ಮಲ್ಲಿಕಾ ಸಿಸ್ಟರ್ ಪನೊಂದುಲ್ಲೇರು, ಯೋಗ ಮಾಡಿ ಹೋಗಿ ಪನೊಂದುಲ್ಲೇರು. ಮಲ್ಲಿಕಾ ಸಿಸ್ ಚಾನಲ್ ಉಂಡು ಪನೊಂದುಲ್ಲೇರು. ಅವಿನಾಶ್ ಬ್ರೋ ನಾ ಚಾನಲ್ ಉಂಡು ಅಂದಿ ಮಲ್ಲಿಕಾ ಸಿಸ್. ಅವಿನಾಶ್ ಬ್ರೋಗು ನೀಲಿ ಕೊರೆ ಪೋಯಿನಿ, ನೀಲಿ ಕೊರೆ ಪೋನಾಗ ಅವು ಡಿಲೀಟ್ ಆಂಡ್ ಆರೇ ಡಿಲೀಟ್ ಆಯರ ಗೊತ್ತುಜಿ, ಮೆಸೇಜ್ ಡಿಲೀಟ್ ಆಂಡ ಗೊತ್ತುಜಿ, ಅವು ಮೆಸೇಜ್ ಡಿಲೀಟ್ ಆಂಡ ಆಂಡ ಕೊರಿಯ ನೀಲಿ ಕೊರಿಯ ಆರು ಉಳ್ಳೇರ ಇಜ್ಜೆ ಗೊತ್ತುಜಿ. ಅವಿನಾಶ್ ಅವರು ಇದ್ದೀರಾ? ಕಮೆಂಟ್ ಮಾಡಿ ಹಾಯ್ ಅಂತ. ನೀವು ಸಬ್ಸ್ಕ್ರೈಬ್, ಥ್ಯಾಂಕ್ ಯು. ಸಂಧ್ಯಾ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಸಂಧ್ಯಾ ಎಷ್ಟು ಗಂಟೆಗೆ ಹೋಗುದಾ? ಸಂಧ್ಯಾ ಲೈವ್ ಅಲ್ಲಿ ಇದ್ದೀಯಾ? ಎಷ್ಟು ಗಂಟೆಗೆ ಎತ್ತು ಗಂಟೆ ಪೋಪಿಂದೆ? 5:30ಗಾ? ತುಳುನಾಡು ಅವಿನಾಶ್ ಪೋಯರಾ ಅಂದತೆ? ಸಂಧ್ಯಾ ಸಿಸ್ ಹಾಯ್ ಪಾತೆರ್ಲೆ ಪನೊಂದುಲ್ಲೇರು. ದಾದಿ ಪಾತೆರೋಡು ಮಲ್ಲಿಕಾ ಸಿಸ್ ದಾಲ ಇಜ್ಜಿ ಪಾತೆರ ಮೆಸೇಜ್ ಪೂರ ಖಾಲಿ ಆತನು. ದುಬೈ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಸಂಧ್ಯಾ ಸಿಸ್ ವಿಡಿಯೋ ನಾನು ಕೂಡ ನಿಮ್ಮ ವಿಡಿಯೋ ನೋಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್ಸು. ಸಂಧ್ಯಾ ಸಿಸ್ ನೀವು ಸಂಧ್ಯಾ ಪಾತೆರ್ಲಿ ಬಂದ್ರೆ ಸಂಧ್ಯಾ ಸಿಸ್ ವಿಡಿಯೋ ನೋಡ್ಕೊಂಡ್ರೆ ರಂಜಿತನ್ನೇ ಪಾತೇರಿಯರ ಬಜ್ಜಿ ಬೋಡ ಓಲ್ಲೆ ರಂಜಿತ್ ಬೈಚಿರ್ಲ ಪಾತೆರಿಯರ ಬಾಜಿ ಬೋಡ ಕೇಂಡೇರು ವಾ ಬಾಜಿ ತುಳುನಾಡು ಉಳ್ಳೇರ ಆಲ್ ದ ಬೆಸ್ಟ್ ಬಂದಿದೆ. ಥ್ಯಾಂಕ್ ಯು ತುಳುನಾಡು ಅವರೇ, ಥ್ಯಾಂಕ್ ಯು. ತಿರ್ಗೊಂದುಂಡು ಈಗಿನಲ್ಲ ನಾನು ತಿರ್ಗೇರ ಬಿಡ್ತೀನಿ ತಿರ್ಗಾಡು. ಅವಿನಾಶ್ ಅವರೇ ಏನಾಯ್ತು? ಸಂಧ್ಯಾ ಅವರು ಕೋಪದಲ್ಲಿದ್ದಾರೆ. ಅಶು ಚಾ ಪರಿಯಾರೆ. ಅವಿನಾಶ್ ಅವರು ಚಹಾ ಕುಡಿದ್ರಾ? ಕಾಫಿ ಕುಡಿದ್ರಾ? ಮಲ್ಲಿಕಾ ಸಿಸ್ ಪೋಯರಾ? ಮಲ್ಲಿಕಾ ಸಿಸ್ ಉಳ್ಳಾರ ಓಲಿ ರಂಜಿತ್ ಓಲೆ ಬೈದೇರಾ? ಏನು ಮೆಸೇಜ್ ತೋಜಾರ್ನ ಏನೊಂದು ತಾದನ ಮೆಸೇಜ್ ಮಿತ್ತಿತ್ತು ಪಿನಿಜ್ವಾರ ಅಡೆಗೆ ಸ್ಟ್ರಕ್ ಆತ. ನಾನು ಓ ದೇವ್ರೇ ಮೆಸೇಜ್ ಬೈದನು.
ಲೈಕ್ ಕೊಟ್ಟೆ ಅಂತೆ. ಥ್ಯಾಂಕ್ ಯು ತುಳುನಾಡವರು. ವಿಶೇಷ ವಿಶೇಷ ತುಳುನಾಡು ನಿಮ್ಮದೇ ವಿಶೇಷ. ತುಳುನಾಡವರೇ, ನೀವು ಎಲ್ಲಿರೋದು? ಊರು ಯಾವುದು? பொருளோடு பொருளையே பொருளையே ತುಳುನಾಡು. ಆಯ್ಲೆ ತಮ್ಮರೆ ಪೋಪರೆ ಅರ್ಶನ ಆಯ್ಲೆ ಬರ್ಪೆಗೆನಾ ಅಣ್ಣನೇ ತಮ್ಮರೆ ಪೋಪರೆ ಕೇಳಿ ಪಪ್ಪಣ ಆಯ್ ಬರ್ಬೇನಾ ಆವ ಕಮೆಂಟ್ ಪೂರ ಓಡೇ ಪೋತುನ್ ಮಾರೆ ಪೂರ ಪೋಯರ ಅಂದದ. ತುಳುನಾಡು ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದೆ. ಥ್ಯಾಂಕ್ ಯು ತುಳುನಾಡವರೇ, ಥ್ಯಾಂಕ್ ಯು ಸೋ ಮಚ್. ತುಳುನಾಡವರೇ, ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯಿತಾ? ರಿಟರ್ನ್ ಮಾಡಬೇಕಲ್ಲ ನಾನು ನಿಮಗೆ. ಕಮೆಂಟ್ ಹಾಕಿ ಬಿಡಿ ವಿಡಿಯೋಗೆ ಒಂದು, ಇಲ್ಲದಿದ್ರೆ ಗೊತ್ತಾಗೋದಿಲ್ವಾ? ಮಲಿಕಸಿ ಸುಳ್ಳಾರಾ? ಲೈವಿಗೆ ಬಂದವರು ಐಡಿಯಲ್ಲಿ ಇರಬೇಡಿ, ಲೈಕ್ ಕೊಡಿ. ಮಾಲಿಕದ ಅವಿನಾಶ್ ಬ್ರೋ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಚಾಂಡೆ ದಾದ ಸ್ಪೆಷಲ್ ಚಾಂಡಿ ಸ್ಪೆಷಲ್ ದಾಲೇಜ್ ಬಯ್ಯಡ್ ದಾಲ ಮಲ್ಪುಜಿ ಸ್ಪೆಷಲ್ ಬಯ್ಯಡ್ ಇತ್ತನ ತಿನ್ಪಿನಿ ಅಂಜಿ ಕಾಣದ ಇತ್ತನ ಪೂರಿ ಅಂಕೆ ಒಂದಾಯ್ತು ಚಾನೆ ಕಾಲಿ ಚಾಪರ್ನಿ ಬರ ಮನಸಾನ ತಿನ್ಪಿನಿ ಆತ ಬಯ್ಯಡ್
ಬ್ಲ್ಯಾಕ್ ಲೈವ್ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಬ್ಲ್ಯಾಕ್ ಲೈವ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಬ್ಲ್ಯಾಕ್ ಲೈವ್ ಅವರೇ, ಚಾನಲ್ ಉಂಟಾ? ಚಾನಲ್ ಇದೆಯಾ? ब्लैक लाइव आपका चैनल है क्या? ಲೈವ್ಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ, ಲೈಕ್ ಕೊಡಿ. ಕೆಂಪು ತಾವರೆ ಈ ನೀಲಿದ పెచ్చు nada.
ಲೈವ್ಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಲೈಕ್ ಕೊಡಿ.